ಸ್ಪೆಗೆಟಿ ಪೂರ ರೆಡಿ ಅಂಡ್ ನಾನು ಐಶು ಲಕ್ಕ ಹೊಡ್ಬೋದು ತೋರಿ ಐಶು ರೆಡಿ ಹೇಳು ತೋಲಿ ತುಲೆ ಇಂಜ ಸಿಂಪಲ್ ಆತ ರೆಡಿ ಮಾಡ್ತಾರೆ ಸ್ಕೂಲ್ போய் ಬುಕ್ಕ ಚಳಿ ಆಪುಚಿ ಪಿದಾಯಿ ಮಾತ್ರ ಗಾಡಿ ಕುಲ್ ಲೇಟ ಒಕ್ಕಲ್ಲ ಚಳಿ ಆಪುಚಿ ಅಲ್ಲಿ ಗೇಟ್ ತಲುಪ ಉಂತು ಯಾರಾಗಪುಚಿ ಅಂಚೆ ಬಸ್ ಬರ್ರಾನ ಎಂಕ್ಲಿತ್ತು ಪಿದಾಡ್ನ ಮುಳ್ಪಾಡು ಇರಟ್ ಗಾಳಿ ತಲೆಗೆ ಹಲೋ ಗುಡ್ ಮಾರ್ನಿಂಗ್ ಮಾತಿರಕ್ಲ ನಮಸ್ಕಾರ ಎಂಚೆಲ್ಲರೂ ಪೂರ ಸೌಖ್ಯಂದೆನ್ನು ಅಂಚನೆ ನಾನು ಹುಷಾರುಳ್ಳೆ ಅಂಚನೆ ನಿತ್ತ ವೀಡಿಯೋ ಸ್ಟಾರ್ಟ್ ಮಾಡ್ಪರೋದು ಏರ್ ಪೂರ ನಾಲ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ತೀರಾ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಅಂತ ಕೇಳೋದಿಲ್ಲ ಇನಿ ಬ್ರೇಕ್ಫಾಸ್ಟ್ಗೆ ಏನು ಸ್ಪೆಗೆಟಿ ಮಾಡ್ತತೆ ಆ್ಯಂಡ್ ಐಶುಗ್ಲ ಸ್ಕೂಲ್ ಪತ ಬರೋಂಡು ಅಲ್ಲಿಗೆ ನೀ ಟ್ರೆಡಿಷ್ನಲ್ ಡೇ ಅಂಚೆ ಸ್ಕೂಲ್ಗೆ ಫುಡ್ ಪೂರ ಪತ ಬರ ಬಂತೀರು ಅಂಚೆ ನೀನು ಸ್ಪೆಗೆಟಿ ಮಾಡ್ತೇವೆ ಓ ಫುಡ್ ಲಾಪುಂಡು ಬಟ್ ಏನು ಸ್ಪೆಗೆಟಿ ಮಾಡ್ತತೆ ಸ್ಕೂಲ್ ಪತ ಬರಗೆ ಲಾಪುಣ ತಂದು ಅಂಚೆ ಇವನ್ ಎಂಕಲಿಗೆ ಲಾಪುಂಡು ಅಂಚೆ ನಾನು ಸ್ಪೆಗೆಟಿ ವಾ ರೀತಿ ಮಾಡ್ತತೆ ಅಂದು ವೀಡಿಯೋ ತೋಜಾವಿ ನಿಕ್ಲಿಗೆ ಸ್ಪೆಗೆಟಿನ ಬೇಯ್ಪೋ ನೋಡು ಫಸ್ಟಿಗೆ ಬೇಯ್ಪರಕ್ಕೆ ಅರ್ಧ ಪಾತ್ರೆ ನೀರು ಇರ್ತೆ ಒಂದು ಲಾಯ್ಕ ಕುದ್ದಿ ಉಡು ಫಸ್ಟಿಗೆ ಇತ್ತಿಂದಕ್ಕೆ ಚೂರು ಉಪ್ಪು ಪಡೋಡು కొంచెం అర్ధ స్పూన్తో ఆయిల్ కోకోనట్ ఆయిల్ పడుతుంది గట్టి అవుతుంది ಮಾಡಿ ಒಂದು ಲಾಯ್ಕ ಕೊದ್ದಿ ಹಿಡಿತೆ ನೀರು ಕೊದಿಬೇಕು ಸ್ಪೆಗೆಟಿ ಪಾಡ್ನ ಅಂಡು ಯಾನೇನು ಈ ಸ್ಪೆಗೆಟಿ ಯೂಸ್ ಮಾಡ್ತಂದಿಲ್ಲ ಎಂದಿಟ್ಟು 500 ಗ್ರಾಮ್ ಉಂಡು ನೀರು ಕೊದಿಬೇಕು ಅದನ್ನು ಪಾಡ್ನ ಅಂಡು ಸ್ಪೆಗೆಟ್ ಪ್ಯಾನ್ ಪೇರೇನು ಅರ್ಧ ಇಂಚದತ್ತು ಶುಂಠಿದೆ ತೊಂತೆ ಮೂಜೆರ್ತ ನಾಳೆ ಸಲ್ತತ್ತು ಬೆಳ್ಳುಳ್ಳಿ ಕಿಡ್ನೆ ಕಟ್ ಮಾಡ್ತಿರ್ತೆ ಅಂಚೆ ನೀವು ಮೂಜೆರ್ತ ನಾಳೆ ಬೀನ್ಸ್ ಇರ್ತಂತೆ ಅಂಚೆ ಅರ್ಧ ಕ್ಯಾರೆಟ್ ಎಲ್ಲ ಕಿಡ್ನೆ ಕಟ್ ಮಾಡ್ತಿರ್ತೆ ಬೊಕ್ಕಚೂರು ಕ್ಯಾಬೇಜಿ ಒಂದು ಕ್ಯಾಪ್ಸಿಕಮ್ಲ ಪಾಡುಲಿ ಆ್ಯಂಡ್ ಕ್ಯಾಪ್ಸಿಕಮ್ ಪಾಡೊಂದಿಜ್ಜಿ ಬೊಕ್ಕಚೂರು ಕೊತ್ತಂಬರಿ ಸೊಪ್ಪು ಕಟ್ ಮಾಡ್ತಿದ್ದೆ ಲಾಸ್ಟ್ ಪಾಡ್ಯಾರಾಗ ಬೊಕ್ಕ ಸ್ಪ್ರಿಂಗ್ ಆನಿಯನ್ ಬೊಕ್ಕ ಒಂಜಿ ಟೊಮೆಟೊನ ಚಾಪ್ ಮಾಡ್ತಿಡಂತೆ ಬೊಕ್ಕ ಅರ್ಧ ಆನಿಯನ್ ಓಳು ವೆಜಿಟೇಬಲ್ಸ್ ಪಾಡುಲಿ ಹಣಿ ನೀತ್ ಪಾಡೊಂದಿಲ್ಲ ನೀರು ಕೊದ್ದಿಯೊಂದುಂಡು ಇತ್ತೆ ಸ್ಪೆಗೆಟಿ ಪಾಡ್ಕ ಪಾಡ್ನಾಡ ಬೇಯ್ತಿರ್ತಿರೋದು ಪೂಪುಣ್ ಬುಕ್ಕ ಬೇಯ್ತಲೆ ಕಣಿ ಪೂರ ಸ್ಪೆಗೆಟಿ ಪಾಡ್ತದೆ ಅರ್ಧ ಮಾತ್ರ ಪಾಡ್ನ ಅಣ್ಣ ಮಸ್ತ್ ಆಪುಣ ಅವೆ ಟೀ ತೆಡು ತೋಳಿ ಬುಕ್ಕ ಮಸ್ತ್ ಆಪುಣು ಅವಕ್ಕೆ ಅರ್ಧ ಪಾಡ್ಲಿ ಇವಾಗ ಐಶಕ್ಕೆ ಚೂರೇ ಪಾತ ಬಾರಾಗ ಸ್ಕೂಲಿಗೂ ನಾವು ಜಾಸ್ತಿ ಪಾತ ಬರೋಡ್ಚು ಅಂತೀರು ಚೂರು ಪಾತ ಬತ್ತನೆ ಅವು ಸ್ಪೈಸಿಲ್ಲ ಮನ್ಪೋರ್ಚು ಅಂತೀರು ಅಂಚಾನು ಅಂತೆ ಮಂತೊಂದು ಎಂಕ್ಲೆಗ್ಲ ಹಾಪುನು ಬ್ರೇಕ್ಫಾಸ್ಟ್ಗೆ ಕಾಲಿಗಂತ ಮತ್ತು ಬಾರಾಗ ಸಾಸ್ ಟೆನ್ ಟೊಮೆಟೊ ಕೆಚಪ್ ಯೂಸ್ ಮಾಡ್ತಂದಿಲ್ಲ ಬೊಕ್ಕ ಅಂಚನೆ ರೆಡ್ ಚಿಲ್ಲಿ ಸಾಸ್ ಗ್ರೀನ್ ಚಿಲ್ಲಿ ಸಾಸ್ ಬೊಕ್ಕ ಚೂರು ವಿನೆಗರ್ ಬೊಕ್ಕ ಸೋಯಾ ಸಾಸ್ ಸ್ಪೆಗೆಟಿ ಬೇಯೋನುಂಡು ಸ್ಪೆಗೆಟಿ ಬೇಯೋನುಂಡು ಅವಕ್ಕೆ ಮಸಾಲ ರೆಡಿ ಮಾಡ್ಬೇಕ ಮಸಾಲ ರೆಡಿ ಆದನಾಗ ಅವಳು ಬೇಯ್ತು ಹೋಗ್ಕೊಂಡು ಅಂತ 1 ಸ್ಪೂನ್ ತಾತೇನು ಆಯಿಲ್ ಪಡೋದಿಲ್ಲ ತಾರದೆನ್ನೊಂದು 1 ಸ್ಪೂನ್ ಬಟರ್ಲ ಪೌಡೆ ಯಾನ್ ಯೂಸ್ ಮಾಡ್ಕೊಂಡು ಕೋಕೋನಟ್ ಕುಕ್ಕಿಂಗ್ ಆಯಿಲ್ ಇದನ್ನು ಬೆಚ್ಚಾನು ನೆಕ್ಕಿತ್ತೆ ಕಟ್ ಮಾಡ್ತಾನೆ ಬೆಳ್ಳುಳ್ಳಿ ಬೊಕ್ಕ ಶುಂಠಿ ಕಾಯಿ ಮುಂಚೆ ಪಾಡುಜಿ ಯಾಕಂದ್ರೆ ಐಶುಗೆ ಸ್ಕೂಲು ಪತ ಬರುತ್ತೆ ಅಂತ ಸಾಸ್ ಪೂರ ಪಾಡು ಜಾಸ್ತಿ ಅಂತ ಕಾಯಿ ಮುಂಚೆ ಪಾಡುಜಿ ಇಲ್ಲಿ ಲಾಯ್ಕ ಫ್ರೈ ಆವಡು ಇನಿ ಮಾತ್ರ ಪತ ಬರಾಗ ಬೊಕ್ಕ ಇನಿ ಅಲ್ಲಿ ಸ್ಕೂಲ್ ಲಾಸ್ಟ್ ಇನಿ 3rd ಟರ್ಮ್ ಮುಗೀತು ಬೊಕ್ಕ ಹಾಲಿಡೇ 10 days ಬೊಕ್ಕ ಟ್ರೆಡಿಷ್ನಲ್ ಡೇ ಸೆಲೆಬ್ರೇಷನ್ ಮಾಡ್ಬಿಡತ್ತ ಅಂಚೆ ಮಾತ್ರ ಫುಡ್ ಪೂರ ಪತ ಬರ ಬಂತೀರು ಇದೆಲ್ಲ ಸ್ಕೂಲಿಗೆ ಪೂರ ಅಲ್ಲಿ ಫುಡ್ ಪತ ಬರ ಇತ್ತು ಅಲ್ಲೇ ಸ್ಕೂಲ್ ಟೀ ಕೊಡ್ತೀರು ಅಂಚೆ ನೀವು ಮಾತ್ರ ಇಟ್ಲ ಇಂಚ ಸ್ಪೆಗೆಟಿ ಇಂಚ ಇಟಾಲಿಯನ್ ಫುಡ್ಡು ಅಂಚೆ ಆಫ್ರಿಕನ್ ಫುಡ್ ಅಂಚೆ ಪೂರ ಪತ ಬರ ಬಂತೀರು ಅಂಚೆ ಸ್ಪೆಗೆಟಿ ಮಾಡ್ಕೊಂಡು ಬೊಕ್ಕ ಜಾಸ್ತಿ ಕ್ವಾಂಟಿಟಿ ಇಟ್ಲ ಪತ ಬರ ಹೊಚ್ಚು ಬಂತೀರು ಒಂತ ಪತ ಬತ್ತಲ್ಲ ಒಂದು ಇಲ್ಲಿ ಲಾಯ್ಕ ಫ್ರೈ ಅಂಡು ನಾನು ಇತ್ತ ಕಟ್ ಮಾಡ್ತೀನಿ ಅಂಚೆ ಆನಿಯನ್ ಪಡೋದಿಲ್ಲ ಏನು ಅರ್ಧ ಆನಿಯನ್ ದಿತ್ತಂತೆ ಇದೆಲ್ಲ ಲಾಯ್ಕ ಫ್ರೈ ಮಾಡ್ತೀವಿ ಫಸ್ಟ್ಗೆ
ಲಕ್ಕದ ದೆನ್ ಪೂರ ರೆಡಿ ಮಾಡ್ತದೆ ಒಕ್ಕ ಎಲ್ಲ ರೆಡಿ ಆಯ್ತು ಬುಕ್ ಕಾಲೆಲ್ಲ ಅಕ್ಕವೆ ಕಾಲೆಲ್ಲ ರೆಡಿ ಮಾಡ್ಕೊಡು ಆಲೆಗ್ಲಿ ನೀ ಟ್ರೆಡಿಷನಲ್ ಡ್ರೆಸ್ ಪಾಡ್ರೆ ಉಂಡು ಮತ್ತು ಹಿಂಗೆ ಅಂತ ಕಣತ್ರ ಒಂದು ಡ್ರೆಸ್ ಉಂಡು ಅವೇನು ಪಾಡ್ತ ಕಟ್ಬಿಟ್ಟು ಒಂಜಿ 2-3 ನಿಮಿಷ ಒಂದೆಲ್ಲ ಬೇಯ್ಪುಡು ನಾನು ಅರ್ಧ ಪಾಡ್ದೆ ಈತಾತಂಡು ಪೂರ ಪಾಡ್ತನ ಮಸ್ತ್ ಆಪೇತಂಡು ಲೆಕ್ಕ ಚೂರು ಟೈಮ್ ತಾಗುನು ನೂಡಲ್ಸ್ ಪ್ರಾಂಡ್ ಬೇಗ ಬೇಯ್ಪುಡು ಲೆಕ್ಕ ಸ್ಪೆಗೆಟಿ ಚೂರು ಟೈಮ್ ತಾಗುನು ಬೇಯರಗೆ నేను ఈత ఫ్రై అండావు ఇతను ఎక్కువ చాప్ మంతి నుంచి టొమాటో పడండి ఫ్రై అండావు ఇత కట్ మంత్ నుంచి వెజిటేబుల్స్ పడండి క్యారెట్ ఉండు బీన్స్ క్యాబేజ్ ಜಾಸ್ತಿ ಬೇಯ್ಪೌಡ್ಲಿ ವೆಜಿಟೇಬಲ್ ಲೈಟ್ ಅದು ಬೇಯ್ತಲ್ಲ ಅವನು ಚೂರು ಲೈಕ್ ಮಿಕ್ಸ್ ಮಾಡಿದ್ರೆ ಚೂರು ಬೇಯ್ಬೇಕು ಒಂದೊಂದು ಲೈಕ್ ಫ್ರೈ ಆಗ್ಬೇಕು ಬೊಕ್ಕ ಸಾಸ್ ಪೂರ ಆ್ಯಡ್ ಮಾಡ್ತಾರೆ ಅಂಡು ಚೂರು ಲೈಕ್ ಇಂಚಲ್ಲಿ ಫ್ರೈ ಆಡು लेक चिकन पाडोली बट यानी वेज मंतुंदिल्ले चिकन पाडने लायक आपन उंदीते एत फ्रೈ अंडाವು लेक ಸಾಸ್ ಪೂರ ಆಡ್ ಮಾಡ್ತಿದ್ದೆ 2 ಸ್ಪೂನ್ ಟೊಮೆಟೊ ಕೆಚಪ್ ಆಡ್ ಮಾಡ್ತೀವಿ ಈ ಅರ್ಧ ಸ್ಪೂನ್ ದತ್ತ ರೆಡ್ ಚಿಲ್ಲಿ ಸಾಸ್ ಗ್ರೀನ್ ಚಿಲ್ಲಿ ಸಾಸ್ ಅರ್ಧ ಸ್ಪೂನ್ ಚೂರು ವಿನೆಗರ್ ಜಾಸ್ತಿ ಕೊಟ್ಟು ಚೂರು ಪಂಡೆ ಅವನು ಸೋಯಾ ಸಾಸ್ ಒಂದೆಲ್ಲ ಅರ್ಧ ಜಾಸ್ತಿ ಪಡಿದ್ದು ಚೂರು ಬ್ಲ್ಯಾಕ್ ಪೆಪ್ಪರ್ ಪೌಡರ್ ಚೂರು ಉಪ್ಪು ಪಾಡುವ ಯಾವಾಗ ಸ್ಪೆಗೆಟಿ ಬೇಯಿನಾಗಲ ಚೂರು ಉಪ್ಪು ಪಾಡ್ತೆ ಅಂದರೆ ಚೂರು ಪಾಡ್ತಾರೆ ಸಾಸಲ್ಲಿ ಉಪ್ಪು ಪೂರ ಇಟ್ಕೊಂಡು ಜಾಸ್ತಿ ಬೋಯ್ತು ಚೂರು ಪಾಡ್ನಾಂಡು ಕಲಾಂತ ಮಿಕ್ಸ್ ಮಾಡ್ತಾರೆ ಚೂರು ನೀರು ಪಾಡ್ಕ ಮಿಕ್ಸ್ ಹಾಕೊಂಡ್ತದೆ ನೀರು ಪಾಡ್ತು ಚೂರು ಅದು ಮಿಕ್ಸ್ ಮಾಡ್ತಿದ್ದೆ ಒಂದು ಚೂರು ಕೊದಿ ಬರ್ಕೊಳಕ್ಕೆ ಬುಡ್ನಾಂಡು ತೋಲಿ ಸ್ಪೆಗೆಟಿ ಬೇಯ್ತಂಡೆ ಅವನು ಸ್ಟವ್ ಬಂದ್ ಮಾಡ್ಬೇಕ ಮತ್ತೆ ಈ ಸ್ಪೆಗೆಟಿ ತ ನೀರು ಪರಿಪುಲೆಟಿಂಚ ಪಾಡ್ನಾಂಡು ಒಂಜಿ 2 ನಿಮಿಷ ಇಂಚನೆ ಬಿಡೋಡು ಆಯ್ತಾ ನೀರು ಪೂರ ಪಾಡ್ಲಾಯ್ಕಾತು ಒಕ್ಕದಕ್ಕೆ ಮಸಾಲ ರೆಡಿ ಆದ್ರೆ ಅದಕ್ಕೆ ಪಾಡ್ನಾಂಡು ಮಸಾಲ ಇತ್ತ ರೆಡಿ ಆಗ ನಾನು ಸ್ಪೆಗೆಟಿನ ಪಾಡ್ನಾಂಡು ಅಲ್ಲ ಆಯ್ತು ಮಿಕ್ಸ್ ಮಾಡ್ಕೊಡು ಇನ್ನು ಮುಲ್ಪದ ಜೋಕ್ಲು ಪ್ರಾಗ್ಲ ಟ್ರೆಡಿಷನಲ್ ಡ್ರೆಸ್ ಪೂರ ಪಾಡ್ದು ಮಸ್ತ್ ಲಾಯ್ಕತ್ತು ರೆಡಿ ಆಗಿ ಬರ್ತಾರೆ ನನ್ನ ಉಳಾಯಿ ಪೂರ ವೀಡಿಯೋ ಪೂರ ಮಲ್ಪೇರು ಬಿಟ್ಪುಜಿರಲ್ಲ ಸ್ಕೂಲ್ ತೊಲಾಯಿ ಕೋಡೆನೆ ಪೂರ ಮುಲ್ಪದ ದುಂಬದ ಕಲರ್ ವಸ್ತು ಪೂರ ಹೂ ಪೂರ ಯೂಸ್ ಮಾಡ್ತಿರ್ತಾರೆ ಅವನು ಪೂರ ಸ್ಕೂಲ್ ತರಪ ದೀಡ್ತು ರೆಡಿ ಮಾಡ್ಕೊಂಡು ನಿಂತಿರು ಪಂಡ ಹಾಲಿಡೇಟ್ಲ ಐಶುಗೆ ಪೋಳಿ ಆ್ಯಕ್ಚುಲಿ ಐಶುಗೆ ಹಾಲಿಡೇ ಪೂರ ಇಪ್ಪುಜಿ ಪಂಡ ಅಲ್ಪ ಅಪ್ಪ ಅಮ್ಮ ಪೂರ ಕೆಲಸ ಮಲ್ಪುನಾಗ್ಲ ಜೋಕ್ಲೆ ಜಾಸ್ತಿ ಇಪ್ಪುನು ಅಗ್ಲಾಗ ಸಾಟರ್ಡೆ ಸಂಡೇ ಬೊಕ್ಕ ಗೌರ್ಮೆಂಟ್ ಹಾಲಿಡೇ ಅಪ್ಪಗ ಮಾತ್ರ ಹಾಲಿಡೇ ಇಪ್ಪುನು ಯಾನು ಬೊಕ್ಕ ದಿನಾಲ ಸ್ಕೂಲ್ ಪೂರ ಪೋಪುನದ ಅಂಚ ಬೇತೆ ಸ್ಕೂಲ್ ಪೂರ ಹಾಲಿಡೇ ಇಪ್ಪುಂಡತ ಅಂಚ ಅಪ್ಪಗ ಯಾಲಂಬಲಿಗೂ ಹಾಲಿಡೇ ದಿಪ್ಪಣ್ಣು ಜನ ಐಶುಗೊಂದು ಸ್ಕೂಲ್ಗೆ ಹಾಲಿಡೇ ಇಜ್ಜಿದ ಪೋಪ್ನ ಸ್ಕೂಲ್ದು ಹಾಲಿಡೇ ಪೂರ ಸ್ಪೆಷಲ್ ಪ್ರೋಗ್ರಾಮ್ ಪೂರ ಮಲ್ಪುವೆರು ಹಾಲಿಡೇ ಪ್ರೋಗ್ರಾಮ್ ಒಂದು
ഞാൻ കടുപ്പിടിച്ചു തപ്പേനത്ത് ഇല്ലടെ ഉപ്പാടുണ്ട് ಒಂದು ಇತ್ತಲ್ಲ ಆಯ್ಕದು ಮಿಕ್ಸ್ ಅಂಡು ಇದಕ್ಕೆ ನಾನು ಸ್ಪ್ರಿಂಗ್ ಆನಿಯನ್ ಬೇಕು ಕೊತ್ತಂಬರಿ ಸೊಪ್ಪು ಕಟ್ ಮಾಡ್ತೀನಿ ಮಾಡೋಣ ಸ್ಪೆಗೇಟಿ ఇప్పుడు రెడీ అండి నేను ఐషు లక్క పడిపోతూ తోలి అయితే ఐషు లక్కది ఫ్రెష్ ప్రాయాలు అంతే ನಾನು ಈ ತಲೆನ ರೆಡಿ ಮಾಡ್ಕೊಡು ಆಯ್ಪಲ್ಲೆ ಬಾಬಾ ಪಾಪ ನಿದ್ರೆ ಮಾಡಿಟ್ಟೆ ಉಂಡಿ ನೀವು 5 ದಿನ ಪೋಂಡಾವೇ ಬೊಕ್ಕ ಏತು ದಿನ ರಜೆ ಏತು ದಿನ 10 ಡೇಸ್ ರಜೆ ಇನ್ನು ಲಾಸ್ಟ್ ಪೋದು ಬತ್ತನಾಡವೆ ಅಂಚೆ ತಲೆನ ರೆಡಿ ಮಾಡ್ಬೋಕ ಫಸ್ಟ್ ಹಾಂ ಎಲ್ಲ ಸಾಟರ್ಡೆ ಆಯ್ತಾ ಸಾಟರ್ಡೆ ಸಂಡೇ ಹಾಲಿಡೇ ಬುಕ್ಕ 10 ಡೇಸ್ ಹಾಲಿಡೇ ಅವೇ ಇತ್ತಲೆ ನಿದ್ರೆ ಬುಡ್ತುಜಿ ತೋಳಿ ಅಂಚೆ ತಲೆ ಫಸ್ಟ್ ರೆಡಿ ಮಾಡ್ಬೋಕ ಅಲ್ಲ ಡ್ರೆಸ್ ಬ್ಲೌಸ್ ಚೂರು ಲೂಸ್ ಹಾಕೊಂಡು ಅಂಚೆ ಅವೇನಿತ್ತೆ ಟೈಟ್ ಮಾಡ್ಬಿಡು ಪಂಡ ನಾನು ಊರದ್ದು ಬಣ್ಣ ಚೂರು ಮಲ್ಲ ಮಲ್ಲ ಸೈಜೇ ಪತ ಬರ್ತದನ ಅಂಚೆ ಒಂದು ಲೂಸ್ ಹಾಕೊಂಡು ಅಂಚೆ ಅದನ್ನು ಚೂರು ಟೈಟ್ ಮಾಡ್ಬೇಕಂದು ಸುಲಭದಲ್ಲಿ ಒಂಜಿ ಬ್ಯಾಂಗಲ್ಸ್ ಪಾಡೋನಲ್ಲೇ ಇಂಚ ಬ್ಯಾಂಗಲ್ಸ್ ಇಂಚ ದೀತು ಇಂಚ ರಬ್ಬರ್ ಬ್ಯಾಂಡ್ ಪಾಡ್ನಾಂಡು ಅಪ್ಪನ ಚೂರು ಟೈಟ್ ಹಾಕೊಂಡು ಲೇ ಟೈಟ್ ಮಾಡ್ತದೆ ಟೈಟ್ ಪಾಡೋಡು ఇంచ పాడినాడు తలే నంజ పడిన పాడినాడు బిచ్చింది అదే బాబా తర్నాలి ఇంచ పాడదాను ఇవన్నీ డిజైన్లో పడుతుంది తలే టర్నాలి బాబా టర్నాలి ఇంచ తలే లైక్ డిజైన్లో పెడుతుంది ಟೈಟ್ ಲ್ಯಾಂಡ್ ಈಗ ಲೂಸ್ ಉಪ್ಪಡಂತೆ ಮಸ್ತ್ ಲೂಸ್ ಆಪೈತಂಡೆ ಅಂಚೆ ಇಂಚ ಐಡಿಯಾ ಮಾಡ್ಬೇಕಂದೆ ಇವನ್ ಡಿಸೈನ್ ಎಲ್ಲ ಆಯ್ಕೆ ತೋಜಂಡು ಟೈಟ್ ಲ್ಯಾಂಡ್ ಗೊತ್ತಾಗಲ್ಲ ರಜನ ಟೈಟ್ പിന്നെ പൂച്ചവേ സ്കൂൾ I want golden. ഈ ടൈപ്പ് ആക്കാം കൊല്ലേ What about pink one? ಪಿಂಕ್ ಬರ್ಚ್ಬೋದು ನಾನು ಪಾಡ್ದು ರೆಡ್ ಪಡ್ಕ Yay. ಇನ್ನು ಕೈಕ ರೆಡ್ ಪಡ್ಕ ಆಯ್ತಾ That is rubber. ಇಷ್ಟಲ್ಲಿ Golden is one rubber. Rubber This I get two Hmm. ones. ಇದು ಶೋಕ್ ತೋಜೊಚ್ಚಾ Look, I get two. I have golden and ಲೆಕ್ಕ red. ಪಕ್ಕದಾದಲ್ಲ ಪಾಡ್ಕವೇ I get golden and red. ಹ್ಞೂ I must golden red. ಯಾ Golden ಶೋಕುಂಡಕ್ಕೆ red. ಶೋಕುಂಡಕ್ಕೆ I must golden red. Shakanu. ಶೋಕುಂಡಿಗೆ ನಾಲ್ಲ ಕುಜೆಲ್ಲ ಕಿನ್ಯ ಪಂಡ ಹೇರ್ ಸ್ಟೈಲ್ ಜಾಸ್ತಿ ಮನ್ಪೇರಾಗಲ ಆಪುಜಿ ಸಿಲ್ಕಿ ಹೇರ್ ಇಂಚಾಲತ್ತ ಚೂರು ಮನ್ಪುಗ ಏನಲ್ಲ ಚೂರು ಎತ್ತರ ಇದೆಲ್ಲ ಮನ್ಪೇರ ಆಪುಂಡು ಒಂದು ಮಸ್ತ್ ಶಾರ್ಟ್ ಉಂಡು ಅದೇ ಬಾಬಾ ತಿತ್ತು ಬಡಿಯಾರ ಇಂಚೆ ಕೂತಲ್ಲಿ ತಲೆ ಸ್ವಲ್ಪ ಮಸ್ತ್ ಕಿನ್ನೆ ಈ ಕುಜಲು ಶಾರ್ಟ್ ಅದು ಕೈಟ್ಟೆ ಜಾರ್ನು ಅಂತಲ್ಲಿ ಕೊರ್ಲೆ ಬಾಬಾ ಒಂಜಿ ಕ್ಲಿಪ್ ಕೊರ್ಲೆ ಚಳಿ ಕ್ಲಿಪ್ ಮಾಡ್ಕದೆ ತೆಪ್ಪೋಡ್ಚವೆಂದೇನು ಸ್ಕೂಲ್ದು ತಗ ಯಾವ ಅಂದತೆ ರೆಡ್ ಮಸ್ತ್ ಪಾಟ್ನ ಬರ್ಚು ಸಿಂಪಲ್ ಅದು ಪಾಡ ತಗ ಇಂಚು ತಗ ಯಾವ ಯಾವತ್ತೆ ನಿದ್ರೆ ಬರೋದುಂಟು ಇನ್ನು ಸ್ಕೂಲ್ ಹಿಡ್ದು ಬತ್ತ ಜಪ್ಪುಲವೇ ಬಕ್ಕ ಈ ಟೈಪ್ ಹೇರ್ ಸ್ಟೈಲ್ ಮಂತೆ ಯಾವ ರಡ್ಡು ಕ್ಲಿಪ್ ಬಕ್ಕ ಜಾಸ್ತಿ ಪಾಡ್ನ ಒಂಥರ ಗಲೀಜು ತೋಜುಂಡು ರಡ್ಡು ಪಾಡ್ಕೊಂಡು ಇವನು ಉದ್ದ ಕುಚ್ಚಲಿತ್ತು ಏನೆಲ್ಲ ಮಂತು ತೋಳಿ ಆತ ಶಾರ್ಟ್ ಉಪ್ಪುಂಡಿದೆ ಆತ ಯಾವ ಅದು ಯಾವತ್ತೆ ಬಾಬಾ ಯಾವತ್ತೆ
ಇಲ್ಲಿ ಚೂರು ಬಾಬುಗೆ ಮೇಕಪ್ ಮಾಡ್ಕೋದೆ ಬಲಿ ಫಸ್ಟ್ ಈ 45 ಬಾಟ್ ಬಲಿ ಕ್ಯೂಟ್ ತೋಚೂರು ಓ ಪಾಡ್ತಜಿ ಲಿಪ್ಸ್ಟಿಕ್ ಪೂರ ಪಾಡೋಡ್ಚೇರಿ But I want. ಬೋಡದೆ ಓಕೆಟಿಯ Hey, down your makeup down. ಜೂರಾನ್ ಪರಿಚಿ ಹೇಳ್ತೇಕೊಂಡು ಐಶ್ವ ರೆಡಿ ಮಾಡ್ತೆ ಈ ಟೈಪ್ ಹೇರ್ ಸ್ಟೈಲ್ ಮಾಡ್ತೆ ಸಿಂಪಲ್ ಅದು ತಲೆ ಈ ಟೈಪ್ ಡ್ರೆಸ್ ಒಂದು ಚೈನ್ ಪಾರ್ತೆ ಬ್ಯಾಂಗಲ್ಸ್ ತೋಜಲೆ ಬಾಬಾ ಏ ಅವೆ ಇಂಚನೆ ಇದು ಸಿಂಪಲ್ ಆತ ರೆಡಿ ಮಾಡ್ತೆ ಎಂಚ ತೋಜೋಳಂದು ಪಲ್ಲೆ ಆಯ್ ಬಲ್ಲಿ ಕೇಳಿ ಎಂಚ ತೋಜುವೆ ಏನಂದು ತೋಜುವೆ ಪಲ್ಲೆ ಕಮೆಂಟ್ ಬಾಕ್ಸ್ ಇಟ್ಟು ಸಿಟ್ಟು ಓಕೆ ಸಿಂಪಲ್ ಆತಂಡ ಶೋಕ್ ತೋಜುವೇರು ಜಾಸ್ತಿ ಇನ್ನು ಮಂತುಜಿ ಇಂಚ ಸಿಂಪಲ್ ರೆಡಿ ಮಾಡ್ತೆ ಫೈನಲಿ ಎನ್ನ ಬಾಳೆ ರೆಡಿ ಅಂಡ್ ಅದೇ ಬಾಬಾ ಸ್ಕೂಲ್ ಪರ ರೆಡಿ ಅಂಡ್ ತೋಲಿ ಒತ್ತಜ್ಜಿ ಪಿದ ಎಂಚೊಂಡು ಒಂದು ಚಳಿ ಬೊಕ್ಕ ಮರನಿ 2 ದಿನ ದೊಂಬಿತ್ತುಂಡು ಚಳಿ ಇತ್ತನ ಜಾಕೆಟ್ ಬಾಡು ಹಾಪುಂಡು ವೆದರ್ ಚೂರು ಕೋಲ್ಡ್ ಉಪ್ಪೊಡಿನಿ ತೂಕ ಪಿದ ಐಬೋತೆ ಎಂಚೊಂಡು ಒಂದು ಅದೇ ಬಾಬಾ ಚಳಿ ಅನ್ನ ಜಾಕೆಟ್ ಬಾಡು ಅದೇ ಒತ್ತಜ್ಜಿ ಬಾಬು ಇರೇಗ ನಿದ್ರೆ ಬರ್ಪುಂಡು ಕೂಡ ಸ್ಕೂಲ್ ಹೋದ್ ಜಪ್ಪರುಂಡತೆ ಪತ ಬರೋಡವೇ ಮಾರ್ನಿಂಗ್ ಆಜೆ ಮುಕ್ಕಲಾಂಡು ಮಸ್ತ್ ಗಾಳಿ ಉಂಡಿನಿ ತೊಲೆ ದುಮ್ಮು ಮುರಾಣಿಪುರ ಮಾರಾಪುರ ಇಂಚೆ ಇತ್ತನು ಕಪ್ ಕಪ್ಪತ್ತೆ ಲಾಯ್ಕ ಚಿಗಿರ್ತಾರೆ ತೋಳಿ ಎತ್ ಲಾಯ್ಕ ಗ್ರೀನ್ ಗ್ರೀನ್ ತೋಜನೊಂದು ಇನ್ನು ಬರ್ಸ ಬರ್ಪುಣ ಅಂದು ಅಂಚ ವೆದರ್ ತೋಜ ಒಂದುಂಡು 60% ಬರ್ಸ ಉಂಡು ಒಂದು ಗೊತ್ತ ಜವಕ್ಕ ಅಂಚ ಮಸ್ತ್ ಗಾಳಿ ಉಂಡು ಚಳಿಲ ಉಂಡು ಮರಾಣಿ 2 ದಿನ ಮಸ್ತ್ ಲಾಯ್ಕ ಅದು ದೊಂಬಿತ್ತಲು ಎಣ್ಣಿತಲೆ ಎತ್ತೆ ಮುಲ್ಪ ಸಡನ್ ಆತ ವೆದರ್ ಚೇಂಜ್ ಆಪುಂಡು ಏಪ ಬರ್ಸ ಬೊಕ್ಕ ಚಳಿ ಬೊಕ್ಕ ದೊಂಬೊಂದು ಗೊತ್ತಾಪುಜಿ ಮುಲ್ಪ ಅದೇ ಕೊಡ ಆತ ಲಾಯ್ಕ ದೊಂಬಿತ್ರಿ ನಿತ್ತೆ ಸಡನ್ ಆತ ಚಳಿಲ ಗಾಳಿಲ ಬರ್ಸ ಬರ್ಪುಣ ಅವೆಕ್ಕೆ ಜಾಕೆಟ್ ಪಾರ್ತೆ ಐಶುಳ್ನೆ ತಪೋಡಿ ಜನಪಿತ ಒಳ್ಳು ಗೇಟ್ ತಲು ಅಂತ ಮಸ್ತ್ ಚಳಿ ಆಪುಂಡು Your favorite? Which one? 3. Blippi? The first is Peppa Pig, and then Blippi, and then Pocoyo, and then Bete? Cocomelon? Cocomelon. ಇಲ್ಲಲ್ದು ಪಿದಾಡಿ ಇತ್ತೆ ಆಚೆ 55 ಅಂಡು ಪೋಂದುಲ್ಲ ಚಳಿ ಉಂಡು ಅವಕ್ಕೋಸ್ಕರ ಜಾಕೆಟ್ ಬಾರ್ದೆ ಐಶುಗ್ಲ ಅದೇ ಬಾಬಾ ಚಳಿ ಹಾಕೊಂಡು ಸಾರಿ ಬರೀ ಪೋಯಿ ಅಲ್ಲುಕೆಡ್ಡ ಮೆಲ್ಲ ಪೋಯಿ ನಮ್ಮ ಹೊತ್ತು ಬಾಬು ಬೇತೆ ನಮ್ಮ ಹೊತ್ತವು
ಪಾಪ ಗಾಳಿ ಬೂರ್ಜು ಬಾಬಾ ಪೊಯ್ ಬಲಿ ಪೊಯ್ ಮಸ್ತ್ ಗಾಳಿ ಐತೆ ಚಳಿ ಸ್ಕೂಲ್ ದೋ ಲೈಟ್ ಚಳಿ ಆಪ ಜಾವೆ ಎಲ್ಲ ಬಲೆ ಮಸ್ತ್ ಚಳಿ ಆಪನ ಬಲೆ ಗಾಡಿ ಬರ್ಪುಣಿತು ಪೊಯ್ ಸ್ಕೂಲ್ ಪೋಯ್ ಬೊಕ್ಕ ಚಳಿ ಆಪುಜಿ ಪಿದಾಯಿ ಮಾತ್ರ ಗಾಡಿ ಕುಲ್ ಲೇಟ ಒಕ್ಕಲ್ಲ ಚಳಿ ಆಪುಜಿ ಅಲ್ಲಿ ಗೇಟ್ ತಲುಪ ಉಂತು ಯಾರಾಗಪುಜಿ ಅಂಚ ಬಸ್ ಬರ್ರಾನ ಎಂಕ್ಲಿತ್ತು ಪಿದಾಡ್ನ ಮುಲ್ಪಾಡು ಇರಾಟ್ ಗಾಳಿ ತಲೆಗೆ ತಲೆ ಈ ಮರ ಪರ ಏತಲ ಹಾಕಿ ಚಿಗಿರ್ತನು ಅದೇ ಬಾಬಾ ಗ್ರೀನ್ ಗ್ರೀನ್ ಆತನು ಗ್ರೀನ್ ಆತನು ಇರಾಗ ಚಳಿ ಆಪುಂಡು ಚೂರು ಪಡ್ತಾವೆ ಅಕ್ಕ ಗಾಡಿ ಹಿಡ್ಕೊಳ್ಳಿ ಬಕ್ಕ ಚಳಿ ಆಪುಜಿ ಸ್ಕೂಲ್ ಒಟ್ಟು ಚಳಿ ಆಪುಂಡು ಓ ಚಲೋ ಪೋಯ್ ಗೇಟ್ ತಡೆ ರೀಚ್ ಆಯ ಒಂದು 2 ನಿಮಿಷ ಅಡಿತ್ತೆ ಬರು ಗಾಡಿ ಓಪಣ ಐಶನ ಸ್ಕೂಲ್ ಬಿಡು ಮಾತೆ ಐಶನ್ ಪೋತು ಬಿಡ್ದು ಬರ್ಪಣ ಆತಿ ಬಟ್ ಅಲ್ಲಿ ಮಸ್ತ್ ಲಾಯ್ಕ್ ಡೆಕೋರೇಷನ್ ಪ್ರ ಮಂತಿರು ಬಟ್ ವೀಡಿಯೋ ಮನ್ಪೇರು ಉಡ್ಪುಜೀರು ಅಂಡ ತೂಕ ಮನ್ಪೋಯ್ ತೋಜಾವಿ ನಿಕ್ಲೆ ಏತ್ ಲಾಯ್ಕತ್ ಬೊಕ ಮುಲ್ಪದ ಜೋಕ್ಲು ಪೂರ ಮಸ್ತ್ ಲಾಯ್ಕತ್ ಟ್ರೆಡಿಷ್ನಲ್ ಅತ್ತ ರೆಡಿ ಆದ್ ಬರ್ಪೇರು ಒಲ್ಪದ ಟ್ರೆಡಿಷ್ನಲ್ ಡ್ರೆಸ್ ಪೂರ ಪಾಡ್ದು ಬರ್ಪೇರು ಮಸ್ತ್ ಲಾಯ್ಕ್ ಇಪ್ಪುಂಡು ಐಕೆ ನಮ್ಮ ಟ್ರೆಡಿಷ್ನಲ್ ಡ್ರೆಸ್ಸನ್ನ ಐಶುಗೆ ಪಾಡ್ದು ಕಟ್ಪುಡಿ ಅಂದೇರು ಟ್ರೆಡಿಷ್ನಲ್ ಅಪ್ಪ ನಿಕ್ಲ ಟ್ರೆಡಿಷ್ನಲ್ ಪಾಡ್ದು ಬತ್ತನ ಅಂಡದ್ದು ಐಶನ್ ಪೋತ ಸ್ಕೂಲ್ ಟು ಬಿಡುದು ಮತ್ತೆ ಲಾಯ್ಕ್ ಪುರ ಡೆಕೋರೇಷನ್ ಪುರ ಮಂತುತ್ತೇರೆ ಸ್ಕೂಲ್ ಟು ವೀಡಿಯೋ ಮನ್ಪೇರ ಆಯ್ಚಿ ಎಲ್ಲ ಒಡ್ಲೆ ಇಜ್ಜಾತ ಪಂಡಿದಿತ್ತೇತ ವೀಡಿಯೋ ಮನ್ಪೇರ ಆಪಣಂದು ಇಜ್ಜಿ ನಾನು ಪೋತು ಬ್ರೇಕ್ಫಾಸ್ಟ್ ಮನ್ಕೊಡು ಐಶುಗೂ ಟಿಫಿನ್ಗೆ ಮಂತನ ಸ್ಪೆಗೆಟಿ ಉಂಟು ಅವೇನಿ ಬ್ರೇಕ್ಫಾಸ್ಟ್ ನಾನು ಪಕ್ಕ ಮಧ್ಯಾಹ್ನ ತಿಕ್ಕುವೆ ಅಡಿ ಮುಟ್ಟಪ್ಪ ಬಾಯ್ ಹಲೋ ಫ್ರೆಂಡ್ಸ್ ಗಂಟೆ 12:55 ಅಂಡ ಐಶುನ ಸ್ಕೂಲ್ ಇಡ್ತಲ್ಲ ಎತ್ತ ಬರಪ್ಪ ಒಂದುಲ್ಲೆ ಬಟ್ ಫಸ್ಟ್ ಡ್ರೈವರ್ ಪಂದಿತ್ತಿರ್ಲಿ ಎತ್ತ ಬರ್ಪೆ ಅಂದು ಬೊಕ್ಕ ಬಸ್ ಕಾಲ್ ಮಾಡ್ತೀರಿ ಇಜ್ಜಿ ನಿಕ್ಲು ಬರೋಡು ಅಂಚೆ ಅನ್ಕೊಂಡಲ್ಲ ಇತ್ತೆ ಪಂಡ ಕೆಲವು ಜೋಕ್ಲಿಗೆ ಇನ್ನು 11 ಗಂಟೆಗೆ ಕ್ಲೋಸ್ ಆಗ್ತದೆ ಐಶುನ ಸ್ಕೂಲ್ ತಗಲೆ ಮಾತ್ರ 1 ಗಂಟೆಗೆ ಇನಿ ಸೊ ಅಂಚೆ ಪೋತ ಐಶುನ್ನೇ ತವರ್ಕ ಅಂದರೆ ಜೋರು ಗಾಳಿಲ ಬರೋದು ಸ್ಕೂಲ್ ಹಿಡ್ದು ಪೋತ್ಲೆ ತವತ್ತು ಇದು ಎಂಜಾಯ್ ಮಾಡ್ತಾರೆ ನೀ ಹಾಂ ಶೀಟ್ ಸಾರಿ ಇದು ಎಂಜಾಯ್ ಮಾಡ್ತಾರೆ ನೀ ಹಾಂ ಇದು ತಿಂದದು ಲಾಯ್ಕ್ ಇತ್ತನ ಸ್ಪೆಗೆಟಿ ಓಕೆ ಕೊಣಾಗ ಜೆತ್ತು ಇತ್ತಲ್ಲ ಅಕ್ಕದ ಬತ್ತನ ಅದೇ ಬಾಬ ರಜೆ ಐತೆ 10 ದಿನ ಹೌ ಮೆನಿ ಡೇಸ್ ವಾ ಸರಿ ಬಾಯ್ ಪಲ್ಲೆ ಏನಿತ್ತ ವೀಡಿಯೋ ನೀಡಿಗೆ ಏನು ಮನ್ಪೆ ಏನಿತ್ತ ವೀಡಿಯೋ ನಿಕ್ಲಿಕ್ಕೆ ಇಷ್ಟ ಆದಿತ್ತರ ಒಂದು ಲೈಕ್ ಮನ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪೆರು ಮರಪೂರ್ತಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್